Fanta, Fanta. If I tell you say I love you, no day for me hang out, oh hang out. No tell me no, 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 oh, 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 oh. Baby, come give me a lo, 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 oh, oh, oh. So guys, tule guys, yet mittulla tule. Give me a lo, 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 oh, oh, oh. ಮತ್ತೆ ಫೈನಲ್ ಡೆಸ್ಟಿನೇಷನ್ ಬೈದ ವಾಟರ್ಫಾಲ್ದ ಸೌಂಡ್ ಕೇಂದ್ರ ನೀರ್ದ ಓಲ ನಮ್ಮಕ್ಲ ಗೊತ್ತಿಜ್ಜಿ ಮುಲ್ಪ ಸೈಡ್ ಇಲ್ಲು ಮಾತಾಡು ಅಲ್ಪ ಒಂಜಿ ಕೇಂದ್ರ ವರ್ಗ ಪ್ಲೇಸಿಗೆ ಎಂಟ್ರಿ ಜನ ಬೋರ್ಡ್ ಮಾಡಿದ್ರು ಆ್ಯಂಡ್ ಅಲ್ಲಿ ನಮ್ಮ ಉಲಾಯ್ ಬೈದ ನನಗೆ ಗೊತ್ತಿಜ್ಜಿ ಏನಾಪ ನಂದು ಫಸ್ಟ್ ಒಂಜಿ ಫಾಲ್ಸ್ ಪೋಂದಿಲ್ಲ ಸೌಂಡ್ ಕೇಂದ್ರ ಫಾಲ್ಸ್ದ ಮುಲ್ಪನೆ ಓಲ ಎಪ್ಪುಡು ಫಾಲ್ಸ್. So hello guys, welcome back to the new vlog. So ಯಾನುಲ್ಲೇ ಅಂಡರ್ಡ್ ಸೊ ಸಿರಿಕಲ್ ಗುಂಡಿ ಒಂಜಿ ವಾಟರ್ ಫಾಲ್ಸ್ಗೆ ಬೈದ. ಸೊ ಒಂದೊಂಜಿ ಅನ್ಎಕ್ಸ್ಪ್ಲೋರ್ಡ್ ವಾಟರ್ಫಾಲ್ ಇರಾಗಲ ಗೊತ್ತಿಜ್ಜಿ ನೆತ್ತ ಬಗ್ಗೆ ಈ ಊರ್ದಾಗಲೇ ಗೊತ್ತುಂಡು ಬಟ್ ಬೇತಗಲು ಅಂಚ ಮತ್ತು ಟೂರಿಸ್ಟ್ ಪ್ಲೇಸ್ಲಾಗ ಇಜ್ಜುಂದು ಸುಮಾರು ಜನ ಬೈದ್ದೀರಿ ಆತು ಯಾ ಊರ್ದೆ ಆಂಡ್ ಲಿಂಕ್ಲ ಅದು ಗೊತ್ತಿದ್ದಿಜ್ಜಿ ಇನ್ನು ಉಂಡು. ಸೊ ನಮ್ಮಲ್ಲ ಈ ಅನ್ಎಕ್ಸ್ಪ್ಲೋರ್ಡ್ ವಾಟರ್ ಫಾಲ್ಸನ್ನು ಇನ್ನು ಎಕ್ಸ್ಪ್ಲೋರ್ ಮಲ್ಬೇಕಂತ ಬೈದ. ಮತ್ತು ನಮ್ಮನೊಟ್ಟಿಗೂ ಸ್ಟೀವ್ ಉಲ್ಲಿ ಬೊಕ ಬ್ಲೆಸ್ಟನ್ ಉಲ್ಲಿ ಬೊಕ ಪಿರಾವ್ಡ್ SP ಲಾಗ್ ವಿಡಿಯೋ ಮಲ್ತೊಂದು ಬರೋ ಒಂದಿಲ್ಲಿ. ಸೊ ಸುಮಾರು ಆಫ್ ರೋಡ್ ಮಲ್ಪರ್ ಇತ್ತು. ಸೊ ನಿಕುಲ ತೂದಿಪ್ಪರು ಆಫ್ ರೋಡ್ ಎಂಚೊಂಡು. ಸೊ ಆಫ್ ರೋಡ್ ಮಲ್ಪಲೆ ಅಂತ ಗಮ್ಮತ್ತಪ್ಪನು ಬರೋ ರೋಡ್ ನೆಟ್ಟು. ಸೊ ನೀಡಿದ ಸೌಂಡ್ ಮಾತ್ರ ಬರೋದುಂಡು ಸುಮಾರು ನಡ್ತೊಂದು ಪವರ್ ಉಂಡಿತ್ತೆ ಎಂಚ SP ಆಫ್ ರೋಡ್ ಮತ್ತೆ ಗಮ್ಮತ್ತಾನೆ ಆಫ್ ರೋಡ್ ಮತ್ತೆ ಎಂಚಿನ ಆಫ್ ರೋಡಿಂಗ್ ಮಾರೆ ಲೊಕೇಶನ್ ತೂವರೆಲ್ಲ ಆಯ್ಕೊಂಡು ಮಾರೆ ನನಗೆ ತುಲೈ ಪೋತು ಓಡೆಂಚೊಂಡು. ಸೊ ಏನು ಚಡ್ಡಿ ಮತ್ತೆ ಪುಗ್ಗಿಲ್ಡು ಓಡನ್ ತಿರ್ಗೊಂದಿಲ್ಲ. ಸೊ ಗೈಸ್ ನಿಕುಲ್ಲ ಈ ಫಾಲ್ಸ್ಗೆ ಬರ್ಪಾರಂದು ಅಂಡ ನಿಕುಲು ಅಂಡಾರ್ ಮುಟ್ಟ ಬತ್ತದ ಅಲ್ಪ ಜನಕಲ್ಡ ರೋಡ್ ಕೇಳೊಂದು ಬತ್ತಾರನಾಂಡು ಸಿರಿಕಲ್ ಗುಂಡಿಂದ ಕೇಂಡರ್ನಾಂಡು ಅಕುಲು ಪನ್ಪಿರು ಅಲ್ಪ ಪೋಡೊಂದು. ಸೊ ಅವಿ ರೋಡ್ ಎಕ್ಸಾಕ್ಟ್ ಅದು ಬತ್ತಾರನ ಬರ್ಪಾರು ಬೊಕ ಮೂಲಂಚ ಆಫ್ ರೋಡ್ ಮಲ್ಪರುಂಡು. ಸೊ ಒಂಚ ಆಫ್ ರೋಡ್ ಮಲ್ಪ ನಾಡೋಡು ಅಪ್ಪು ನಿಕುಲು. ಸೊ ಗೈಸ್ ನನಗೆ ಫಾಲ್ಸ್ ಸ್ವಲ್ಪ ಹೋದು ಅಲ್ಪ ನಮ್ಮ ಏನ ಗಮ್ಮತ್ ಮಲ್ಪ ಬೊಕ ಫಾಲ್ಸ್ ಇಂಚು ನಿಕ್ಲೆ ಮಾತಾಡ್ತಪ್ಪ. ಸೊ ವಿಡಿಯೋ ಎಂಡ್ ಮಾಡಿ ಇಂಚ ನಿಪ್ಲೆ ಬಾಯ್. ಸೊ ಗೈಸ್ ನಡ್ತೋಪನ ತಾದಿತ್ತು ಇದು ಹಾಕೊಂಡು SP ಅಲ್ಲಿ ಬಂದೊಂದು ವಿಡಿಯೋ ಅಲ್ತಂದಿಲ್ಲಿ. ಸೊ ನಮ್ಮ ಆ ಸೈಡ್ ಹಿಡಿದು ಬತ್ತ. ಸೊ ಇದು ಇಂಚ ಎದುರು ಹೋಗಿಲ್ಲ. ಸೊ ಇಂಚ ತೂರ ಒಂದು ಬಾರ್ಲ ಹಾಕೊಂಡು ಫಾಲ್ಸ್. ಸೊ ನಾನಿತ್ತು ಮೀನ್ ನಮ್ಮನ್ನ ಫಾಲ್ಸ್ ಸ್ವಲ್ಪ ಒಂದು ಓಡು ಅಲ್ಪ ದೂರ ಇತ್ಲೆಕೊಂಡು ಸ್ವಲ್ಪ ಎಪ್ಪರ ತೊಗೊಂಡುಂಡು. ಸೊ ನಡೀತಿಲ್ಲ ಗೈಸ್ ಓಪನ್ ಏರಿಯಾ ಪಂಪ್ ಮಾಡ್ತಾ ಪಾದಿರಿ ಇಲ್ಲ ತಗೊಳ್ಳಿ ತೋಟಕ್ಕೆ ನೀರಿಗೆ ಇಪ್ಪೋಡು. ಸೊ ತುಲಿ ಏರಿಯಾ ತುಲಿ ನೀರು ಅಂತ ಕಮ್ಮಿ ಉಂಡು ಬಟ್ ಏರಿಯಾ ಎಲ್ಲ ಹಾಕೊಂಡು ನೀರುಂಡು ಮೀಪುನಾಥ ನೀರು ಇಪ್ಪೊಡೆನ್ ಲೆಕ್ಕ ಕೊಡೋದು ಮಿತ್ತ ಮೀಯರ ಅಲ್ಲಿ ಅಲ್ಪ ಫೋನಲ್ಲಿ ಸ್ಟೀವ್ನ ಹಾಕೊಂಡು. ಸೊ ಹೆಂಕಂತ ಏರಿಯಾ ಮಸ್ತ್ ತಂಪುಂಡು ವೆದರ್ ಲಾಯ್ಕೊಂಡು. ಸೊ ಈ ಫಾಲ್ಸ್ದ ಬುಧರ ಬರ್ತದ್ದು ಸಿರಿಕಲ್ ಗುಂಡಿ ಬಂದು ಒಂದು 10 ಜನ ಗೊತ್ತಿಜ್ಜುಂದು ನೆತ್ತ ಬಗ್ಗೆ. ಸೊ ಒಂದು ಅನ್ಎಕ್ಸ್ಪ್ಲೋರ್ಡ್ ಪ್ಲೇಸ್ ಅಂತ ಪನ್ನೊಲ್ಲಿ. ಸೊ ನಮ್ಮ ಇದು ಎಕ್ಸ್ಪ್ಲೋರ್ ಮಲ್ಪಗ ಅಂದು ಬೈದ. ಸೊ ಸುಮಾರು ಸಮಯ ನಾನು ಟ್ರಾವೆಲ್ ಮಲ್ಪ ಅಂದೆ ಟ್ರಾವೆಲ್ ವೀಡಿಯೋಸ್ ಪಾಡಂದೆ. ಸೊ ಸುಮಾರು ಟೈಮ್ ಆಗ್ಬೇಕು ನೀನು ಟ್ರಾವೆಲ್ ವೀಡಿಯೋ ಮಲ್ತು ಪಾಡೊಂದಿಲ್ಲ. ಸೊ ತೂಕ ಫಾಲ್ಸ್ ಎಂಚೊಂಡು ದಾದ ಅಂದ್ರೆ ನನ್ನ ಟಾಪ್ ಮುಟ್ಟ ಮಿತ್ತು ಪೋರುಂಡು. ಸೊ ಇಂಚೊಂದು ತೂರ ಬಾರ್ಲ ಹಾಕೊಂಡು ಏರಿಯಾ. ಸೊ ಖುಷಿ ಆಗುಂಡು. ಸೊ ಬರ್ಸದ್ರೆ ಎಂಬುಂಟಿಗಳು ಬತ್ತರ ನೆಟ್ಟೆ ಫುಲ್ ನೀರು ಇಪ್ಪುಂಡು ತೂರ ಬಾರ್ಲ ಹಾಕ್ತೋಜು ಮುಂದಿತ್ತು ನಮ್ಮ ಬರೋದು ಇಪ್ಪುನ ಟೈಮು ನೀರು ಕಮ್ಮಿ ಆಗ್ಬಿಡ ಟೈಮ್ ಜಾಸ್ತಿ ನೀರಿಜ್ಜಿ. ಸೊ ನೆಕ್ಸ್ಟ್ ನಿಗುಲು ಇಡೆ ಬರ್ನ ಪ್ಲ್ಯಾನ್ ಮಲ್ಪೋರಂದ ಅಂಡ ಬರ್ಸದ ಟೈಮ್ ಉಡು ಬಲಿ ಬಂಡ ಬರ್ಸ ಸ್ಟಾರ್ಟಿಂಗ್ ಆಪನ ಟೈಮ್ ಉಡು ಎಡ್ಡೆ ನೀರಿಪ್ಪು. Is it clear that I still wanna be? I see you denying when I know that I made it clear. I want you. ಸೊ ಗೈಸ್ ನಮ್ಮ ಒಂಜಿ ಲೇಯರ್ ಮಿತ್ತು ಬತ್ತ ಏತ್ ಲೇಯರ್ ಉಂಡು ಸಾರು ಮೂಜಿ ಲೇಯರ್ ಇಪ್ಪೋಡನ್. ಸೊ ಮೂಜಿ ಲೇಯರ್ ಉಂಡಿಗೆ ಮಣ್ಣ ಒಂಜೆ ಒಂಜಿ ಮೂಜಿ ಉಂಡಿಗೆ. ಸೊ ಕನ್ಫರ್ಮ್ ಗೊತ್ತಿದೆ ಬಣ್ಣ ಅನ್ಎಕ್ಸ್ಪ್ಲೋರ್ ಆತನ ಪ್ಲೇಸ್ ಒಂದು. ಸೊ ನಮ್ಮನಿದು ಎಕ್ಸ್ಪ್ಲೋರ್ ಮಾಡ್ತೊಂದು ಪೋಡು. ಸೊ ಇತ್ತೇನೆ ಬೇಕಾದ ಚಂಡಿ ಆತ. ಸೊ ತೂಪು ಲೆಕ್ಕಡೆ ಮತ್ತು ಒಂಜಿ ಲೇಯರ್ದ ಟಾಪ್ ಉಡಲ್ಲ. ಸೊ ತಿರ್ತದಲ್ಲಿ ಆ ತಿರ್ತು ಗುಂಡಿ ಹಿಡ್ದು ಮಿತ್ತು ನಡ್ತೊಂದು ಬತ್ತ. ಸೊ ಮೊಬೈಲ್ ಇಂಚ ಗುಂಡಿ ತೋಜಂದು ಬಟ್ ಸಾಧಾರಣ ಇಂಚ ಸ್ಲೈಂಟ್ ಉಂಡು ನಡ್ತಾರ. ಸುಲಿ
ಮುಲ್ತು ಫಸ್ಟ್ ಲೇಯರ್ ಫಾಲ್ಸ್ ಪೋಂದು ತಿರ್ತು ಸೊ ನನ್ನೈತೆ ನೆಕ್ಸ್ಟ್ ಲೇಯರ್ ನಡ್ದು ಪೋಡು ಸೊ ಅಡೆ ಪೋದು ನಿಗಳೆ ಪಾತಿರ್ವಾನೆ ಸೊ ಪೋಕ ನಡಪರ ಸುಮಾರು ಉಂಡಲ್ಲ ಉಂತುಂತು ಸ್ವಲ್ಪ ಬೂರುವೆ ನಾನು ಖಾತ ಒಂದಿಲ್ಲ ಹೆಂಗ ಕಂಟೆಂಟ್ ಕೊರಿ ಯಾವ పోయా ఈయనకి పొరము సైపులు సావు యబ్బా ఈత్ బంగా తెంజి మిత్ పోర ಸೊ ಕೆಸಲಿ ಐತೆ ಸೆಕೆಂಡ್ ಲೇಯರ್ಗೆ ಗೊತ್ತಾ ಸರಿ ಒಂದು ಸೆಕೆಂಡ್ ಲೇಯರ್ ತೋಜ ನಿಕ್ಕಲ್ಲ ಎದುರುಡು ನೀರು ಮಸ್ತ್ ಕಮ್ಮಿ ಉಂಡಿತ್ತೆ ಬಟ್ ಎಂಚುಂಡಿ ಜಾಕೆಟ್ ಉಣ್ಣದ ಎಡ್ಡು ಸೊ ಗೈಸ್ ಫಸ್ಟ್ ಲೇಯರ್ ವಾಲ್ಪ ಇರ್ತೀನಿ ಎದುರು ಡೌನುಡು ಸೊ ಅವೇನು ಕಡದ್ದು ಬತ್ತಾ ಸೊ ಅಲ್ಲಿ ಮೂರು ನಿಕ್ಲಿ ಸೆಕೆಂಡ್ ಲೇಯರ್ ತೋಜೊಂದು ನೆತ್ತ ಮಿತ್ತು ಪವರ್ ಉಂಡು ಸೊ ಗೈಸ್ ಸೆಕೆಂಡ್ ಲೇಯರ್ಲ ಮಿತ್ತು ಬತ್ತಾ ಸೊ ಅಲ್ಲಿ ಅಲ್ಪ ಎಸ್ ಪಿ ಸ್ವಲ್ಪ ಸೆಕೆಂಡ್ ಲೇಯರ್ ತಿರ್ತು ಡೌನಿಗೂ ಸೊ ನಮ್ಮನ್ನು ಬಿರಾಡ್ ನಿಗ್ಲಿಕ್ಕಿದ್ದೆ ಥರ್ಡ್ ಲೇಯರ್ ತೋಜೊಂದುಂಡು ಸೊ ಥರ್ಡ್ ಲೇಯರ್ದ ಮಿತ್ತಲ ಬೊಕ್ಕಲುಂಡು ಮುಲ್ಲ ಎರ್ಮೈ ಫಾಲ್ಸ್ ಲೆಕ್ಕನೆ ಸಾಧಾರಣ 4 ಲೇಯರ್ ಇಪ್ಪೊಡು ಲೆಕ್ಕೊಡು ಎಂತ ಪ್ರಶ್ನೆ ಪೋಯ್ತಾ ಮಿತ್ತುಂಡ ಸೊ ಮಾರ್ಕ್ ಪೋಯತಾ ಪೋಯ್ ಪೋಪಣಿ ಬಲ ಪೋಯ್ ಇಂದು ಗೈಸ್ ಒಂದು ಥರ್ಡ್ ಲೇಯರ್ ಸೊ ಗೈಸ್ ಇಂದು ಥರ್ಡ್ ಲೇಯರ್ ಒಂದು ಅಲ್ಪ ಏನು ವೀಡಿಯೋ ಮಾಡ್ತೀನಿ ಥರ್ಡ್ ಲೇಯರ್ದ ಸೊ ನೆಕ್ಸ್ಟ್ ಉಂಡು ದ ಮೇಯ್ನ್ ಫೋರ್ತ್ ಲೇಯರ್ ಸ್ವಲ್ಪ ಇಡೇಟ್ ಉಂಡು ಗೈಸ್ ತೋಲಿ ಸೊ ಏನು ಲೆಕ್ಕಡು ಒಂದೇ ಲಾಸ್ಟ್ ಇಪ್ಪೊಡು ಬೊಕ್ಕ ಗೊತ್ತಿಜ್ಜಿ ಮಿತ್ತು ಪೋರ ಆಪುಂಡು ದಂಡ ಏನು ಗ್ಯಾರಂಟಿ ಮಿತ್ತು ಪೋಪೆ ಸೊ ತುಲಿ ಎಂಕಂತ ಎಕ್ಸ್ಪ್ಲೋರ್ ಮಾಡುವ ಮಸ್ತ್ ಖುಷಿ ಸೊ ನೆಡ್ದು ಬೊಕ್ಕಲ್ಲ ಪೋರ ಆಪುಂಡು ದಂಡ ಏನೊಂದು ಕನ್ಫರ್ಮ್ ಬಂದಿಗ್ಲಿ ವ್ಯೂ ತೋಪವೆ ಸೊ ತುಲಿ ಎಂಚುಂಡು ತುಲಿ ಫೋರ್ತ್ ಲೇಯರ್ ಸೊ ಅಡೆ ಬಿಟ್ಟು ಫೋರ್ಡ್ ಇದೆ ದೂರ ಉಂಡು ಸೊ ಅಲ್ಲಿ ಥರ್ಡ್ ಲೇಯರ್ ಇರುತ್ತೆ ವಿಡಿಯೋ ಮಲ್ತಾ ಸೊ ಇತ್ತು ಬಲ್ಲಿ ಫೋರ್ತ್ ಲೇಯರ್ಗೆ போய் ಮಾರ್ಕ್ ಪೋಯಾ ಬೈ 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 ಸೊ ಗೈಸ್ ನಡಪರ ಇಂಚನಿ ರೋಡ್ ಮಾತ ಕೈಕಾರ್ ಜಾರು ನೊಟ್ರಾಸಿ ಸೊ ಬರ್ನಾಗಂತ ಜಾಗ್ರತೆ ಮಲ್ತಂದು ಬಲ್ಲಿ ಸೊ ವ್ಯೂ ಅಂತೂ ಬಾರ್ಲಾಯ್ಕೊಂಡು ಅಲ್ಲಿ ಒರಿ ನೀರಿಗೆ ಜತದ್ಲ ಆತನು ಸ್ಟೀವ್ ಎಂಚ ಅಂದ್ಯಾ ಎಂಚ ಸೊ ಗೈಸ್ ತುಲಿ ಒಂದು ಫೋರ್ತ್ ಲೇಯರ್ ಸೊ ಸ್ಟೀವ್ ನೀರಿಡಲ್ಲಿ ಸೊ ಗೈಸ್ ತುಲಿ ಓಲ್ ಫೋರ್ತ್ ಲೇಯರ್ ಸೊ ನಿಗ್ಲಿ ಕ್ಲಿಯರ್ ವ್ಯೂ ತೋಪವೆ ನನ್ನ ಸೈಡ್ ಇಡ್ದು ಸೊ ನೆಡ್ದು ಮಿತ್ತು ಪೋರ ಅಪ್ಪಜ ಶಾರು ನೆಡ್ದು ಮಿತ್ತು ಪೋರ ಅಂದ ಯಾನೋರು ತೂತಾರ್ಪೆ ಸೊ ಗೈಸ್ ಸ್ಟೀವ್ ಬೊಕ್ಕ ನಮ್ಮ ಎಸ್ ಪಿ ಲಾಗ್ದೆ ಮೂಲೆ ಫೋರ್ತ್ ಲೇಯರ್ಡ್ ಸೊ ನಮ್ಮೈತೆ ಫೋರ್ತ್ ಲೇಯರ್ ಒಂಜಿ ಮಿತ್ತು ಬೋದು ದಾದ ಉಂಡು ತೂವರ ಅಂದು ಒಂಜಿ ಎಕ್ಸೈಟ್ಮೆಂಟ್ ಉಂಡು ಮಿತ್ತು ದಾದ ಇಪ್ಪುಂದು ತೂವರ ಸೊ ಐಕಾದ ನಮ್ಮೈತೆ ಫೋರ್ತ್ ಲೇಯರ್ದ ಟಾಪ್ಗೆ ಪೋಂದಿಲ್ಲ ಏತ್ ಖುಷಿ ಆಗುಂಡು ಮಾರ್ಕ್ ಮಸ್ತ್ ಖುಷಿ ಆಗುಂಡು ಪೊಯ್ ಲಾಯ್ಕೊಂಡು ತಂಪು ಉಂಡು ವೆದರ್ ಅಂತ ಸರ್ಕಸ್ ಮಲ್ತೊಂಬಾರಡು ಬಟ್ ಸಕ್ಕತ್ತುಂಡು ಗೈಸ್ ಪೋರ ಮಾತು ನಡಪ ಮತ್ತು ಖುಷಿ ಆಗುಂಡು ಸೊ ಗೈಸ್ ಒಂದು ನೆಟ್ಟೆ ಒಂಜಿ ತೋಪವೆ ಎಸ್ ಪಿ ನಕ್ಲೇನು ಸೊ ಗೈಸ್ ಫೋರ್ತ್ ಲೇಯರ್ ತುಲಿ ಇಂದು ಓ ಉಲ್ಲಿರಿ ಆ ಗುಂಡಿ ಉಲ್ಲಿರಿ ಸೊ ಅಂಡರ್ ದ ಸಿರಿಕಲ್ ಗುಂಡಿ ಐ ಥಿಂಕ್ ಒಂದೇ ಮೇಯ್ನ್ ಇಪ್ಪುಡು ದಯಪಟ್ಟ ಮಸ್ತ್ ಲಾಂಗ್ ಇಪ್ಪುನ ಉಂದಿ ನಮ್ಮನ್ನ ಆತ ಲೇಯರ್ಡ್ ಸೊ ಒಂದು ಲಾಸ್ಟ್ ಫೋರ್ತ್ ಲೇಯರ್ದ ಮಸ್ತ್ ಲಾಂಗ್ ಉಂಡು ತುಲಿ ಓ ಅಲ್ತು ಸುರಾತ್ನ ಇಂಚುಂಡು
ಐಕ್ ಅಲ್ಪೊಂಜಿ ಗುಹೆ ತಲೆಗಾತ ನೀರು ಬರ್ರ ಅಲ್ಪ ಸ್ಪಾಟ್ನಿಗೆ ತೋಪವೆ ನಡೆ ಪೋದೆ ತೋಪವೆ ಸೊ ಎಸ್ಪಿನಾಗ ಅಲ್ಪಲ್ಲಿ ಬಲೆ ಮಿತ್ತದಾದ ತೂದರ್ಕೊ ರಪ್ಪ పోతు ಬ್ಲೆಸ್ಟನ್ ಎದುರು పోತಿ ಸೊ ಗೈಸ್ ಖುಷಿ ಆಂದುಂಡು ಆಫ್ ರೋಡ್ ಮಲ್ತೊಂದು ಪೋರ ಸೊ ಇತ್ತೆ ಟಾಪ್ಗೆ ಬೈದ ಸೊ ಗೈಸ್ ಸುಲಿ ತಿರ್ತು ಏತ್ ಗುಂಡಿ ಸ್ಟೀವ್ ಉಲ್ಲಿದ್ದು ಸೊ ನಮ್ಮ ಏತ್ ಎಪ್ಪಾಡುಲ್ಲದುಲಿ ನಮ್ಮ 4th ಲೇಯರ್ದ ಟಾಪ್ ಉಡುಲ್ಲ ಭಾರಿ ದೂರ ಅಲ್ಲ ಸೊ ಗೈಸ್ ಸುಲಿ ಅಲ್ಪಡೊಂಜಿ ಗುಹೆ ತಲೆಕ ನೀರು ತಿರ್ತು ಹೋಗುಂಡು ಅಡೆ ಪೋರಾವಾ ಯಾನು ಬೊಕ ಬ್ಲೆಸ್ಟನ್ 4th ಲೇಯರ್ದ ಟಾಪ್ ಉಡುಲ್ಲ ಸೊ ಅಲ್ಲಿ ಸ್ಟೀವ್ ಬೊಕ ಎಸ್ಪಿಲ್ ತಿರ್ತು ಗುಂಡಿಡು ಸೊ ನಮ್ಮ ಟಾಪ್ಗೆ ಬೈದ ನಿಕ್ಲೆಗೆ ನೆಟ್ಟದೊಂದು ಎಕ್ಸ್ಪ್ಲೋರ್ ಮಾಡ್ದು ತೋಪಾಗ ಪ್ಲೇಸಸ್ ಅಂದ್ರೆ ಸೊ ಏನೋ ವಾಯ್ಸ್ ಬರೋದು ನಿಜ ಗೊತ್ತಿದ್ದಂಗೆ ನೀರ್ದ ಸೌಂಡ್ ಮಸ್ತ್ ಉಂಟು ದಯಪಂಡ ಮುಲ್ತಿನ ಮನ ಫಾಲ್ಸ್ದ ಎಂಟ್ರೆನ್ಸ್ ಸ್ಟಾರ್ಟ್ ಸೊ ನಮ್ಮ ಇತ್ತೆ ಫಾಲ್ಸ್ ಸ್ವಲ್ಪ ಒಂದು ಗುಹೆ ತಲೆಕ ನಲ್ಪಡ್ದು ನೀರು ತಿರ್ತು ಹೋಗುಂಡು ಸೊ ಅಡೆ ಪೊಂದಿಗಳಿಗೆ ವ್ಯೂ ತೋಪಾವ ಸೊ ಗೈಸ್ ಬ್ಲೆಸ್ಟನ್ ಅಲ್ಪ ಹೋದಲ್ಲಿ ಅಲ್ಪ ಕೊಂಡಿದ್ದು ಅಲ್ಪ ಸೊ ಬ್ಲೆಸ್ಟನ್ ಜಾಗ್ರತೆ ಸೊ ಗೈಸ್ ನಮ್ಮ ಕಂಪ್ಲೀಟ್ ಸೇಫ್ಟಿ ಹೋಗುದಿಲ್ಲ ದಯಪಂಡ ನಮಗೆ ಎಕ್ಸ್ಪೀರಿಯನ್ಸ್ ಉಂಟು ಮಾತ ಸೊ ನಿಕುಲ್ ಟ್ರೈ ಮಲ್ಪರ ಪೋರ್ಚ್ ಎಕ್ಸ್ಪೀರಿಯನ್ಸ್ ಇತ್ತಿಜಿಂಡ ಅಡೆಬೇಲ ಮೆಲ್ಲ ಪೋ ಸೊ ಗೈಸ್ ಬ್ಲೆಸ್ಟನ್ పోతి ಸೊ ಇದು ಯಾನ್ಲ ಪೋಪೆ ಸೊ ಗೈಸ್ ತುಲಿ ನೆಟ್ ಎಡ್ದು ನೀರು ಬರೋದುಂಡು ಸೊ ಮೂಲು ಡಿವೈಡ್ ಆಗುಂಡು ಸೊ ಮೂಲ್ತುಲಿ ಗುಂಡಿಡು ಹೋಗುಂದುಂಟು ಒಟ್ಟೆ ಒಂಜಿ ಗುಹೆ ತಲೆ ಕಾತುಂಡು ಸೊ ಐಟ್ ಎಡ್ದು ನೀರು ಹೋಗುಂದುಂಟುಲಿ ಅಲ್ಪಾಡ್ದು ಪೂರ್ಣ ನೀರು ಒಂಜಿ ಒಟ್ಟೆ ಆತುಲಿ ಈ ಕಾಲದ ಇಡೇಟ್ ಸೊ ಅಲ್ಪಾಡ್ದು ಸೀದಾ ತಿರ್ತು ಸೊ ಇದಕ್ಕೆ ತಿರ್ತೊಲ್ ಹೋಗ್ಬಿಟ್ಟು ತೋಪ ಒಂದು ನಿಮಿಷ ಸೊ ಭಾರಿ ಜಾಗ್ರತೆ ಇಡು ಸೊ ತುಲೆ ಗಾಯ್ಸ್ ಸೊ ಸೀದಾ ಅಡೆ ಒಂದು ನೀರು ಎಸ್ಪಿನಕಲ್ ನಡಿ ಸೊ ಗೈಸ್ ಯಾನಲ್ಲ ಬ್ಲೆಸ್ಟ್ ಅಲ್ಲ 4th ಲೇಯರ್ದ ಟಾಪ್ ಕೂಡ ತಿರ್ತದ 4th ಲೇಯರ್ದ ಮಿತ್ತ ದಾಲೆಜ್ಜಿ ಸೊ ಅಂಚಿ ಪ್ಲೈನ್ ನೀರು ಸರ್ತ ಸೀದಾ ಉದ್ದ ತೋಡ್ಲೆಕೊಂಡು ನೀರು ಬರೋದು ಆತಿ ಅಂಚಿ ದಾಲೆಜ್ಜಿ ಸೊ ಒಂದೇ ಫೈನಲ್ ಲೇಯರ್ 4th ಲೇಯರ್ ತುಲಿ ಎಂಚ ನೀರು ಬರೋದು ಆ ಗುರಿಡ್ದು ಇಂಚ ಬತ್ತದು ಸೀದಾಡೆ ಹೋಗುದು ಸೊ ಬರ್ಸದ ಟೈಮ್ ಉಡಂತೂ ಸ್ವರ್ಗ ದಿಪ್ಪಾದ ಬರ್ಸದ ಟೈಮ್ ಬರೋಡು ಮಾರೆ ಸುತ್ತಲಿಗೆ ಎಂಚ ತೋಂದ್ರೆ ಗಿರೋಡು ಸೊ ಬರ್ಸದ ಟೈಮಗು ಫುಲ್ ನೀರು ಕಕ್ಕೊಂದಿಪ್ಪು ಬಿದ್ದಾಯಿ ನೆಟೆ ಫುಲ್ ನೀರು ನೆಟೆ ಉಂತರ ನಿತ್ಯ ಉಂತದ ಲೆಕ್ಕ ಸೊ ನಮಗ್ಲಿ ತರ ಮೀಯರ ಪೋರುಂಡು ಶಿವನಗಳು ಮೀ ಒಂದಿಲ್ಲೇರಿ ಸೊ ಒಂಜಿ 2 ಫೊಟಗೆ ಪೋರುಂಡು ಗೆದ್ದು ಬರ್ಪಾರ ಬೋದ್ರಾವ ಸೊ ಗೈಸ್ ನಮ್ಮನ್ನ ಸರ್ಕಸ್ ತುಲೆ ಒಂಜಿ ಫೊಟದೆ ಪರ ಬಂಗಾರ ಪುಡವು ತುಲೆ ಅಕುಲ ಉಲ್ಲ ಚಂಗು ಮಂಗುಲು 2 ಜನ ನೇಡಗಪ್ಪ ಒಂದಿಲ್ಲೇರಿ ಸೊ ಯಾನು ಬೊಕ್ಕ ಬ್ಲೆಸ್ಟನ್ ಫೋಟೋಸ್ ತೆಪ್ಪರ ಅಂತ ರಿಸ್ಕ್ ಆಗೈತೊಂದು ಬೈದ ಸೊ ನೀರು ಮಸ್ತ್ ಇಜ್ಜಿ ಅಂಚಾದ ಬೈದ ನೀರು ಮಸ್ತ್ ಇತ್ತಿಂದ ಇಡೇ ಬರ್ರ ಆಪು ಜೀ ಸೊ ನೀರು ಮಸ್ತ್ ಕಮ್ಮಿಂಡು ದಾಲ ಫ್ಲೋ ಇಜ್ಜಿದ್ಲಿ ಫ್ಲೋ ಇಜ್ಜಿ ಮಸ್ತ್ ಫಾಸ್ಟ್ ಫ್ಲೋ ಇಜ್ಜಿ ನಾರ್ಮಲ್ ಫ್ಲೋ ಸೊ ಮಸ್ತ್ ಕಮ್ಮಿ ನೀರುಂಡು ಅಂಚ ಫೋಟೋ ತೆಪ್ಪರ ಅಂತ ಬೈದ ಸೊ ನಮ್ಮ ಫೋಟೋ ಶೂಟ್ ಮಲ್ತು ನಿಂಗೆ ಬೊಕ್ಕ ತಿರ್ತು ಮೀನಾಗ ತಿಕ್ಕುವ ಬೈ ಬಾಯ್ If I tell you say I love you, you know they for me young girl, oh young girl. No tell me no, oh, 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 oh. Baby gon' give me a lo, Shawty gon' give me a lo. So guys, ನಮ್ಮಂತೂ ಫುಲ್ ಎಂಜಾಯ್ ಮಾಡ್ತಾ ಹಾಕೊಂಡು ಜನ ತಿರ್ತಿರ್ಲಿರಿ ಯಾನ್ಲ ಪ್ಲೇಸ್ ಅಲ್ಲ ಕಂಪ್ಲೀಟ್ ಎಂಜಾಯ್ ಮಾಡ್ತಾ ಪಿರಾಡು ನಮ್ಮನ್ನ ಫಾಲ್ಸ್ ಎಂಟ್ರೆನ್ಸ್ ಕೇವ್ಡು ಸಕ್ಕತ್ತುಂಡು ಸಿರಿಕಲ್ ಗುಂಡಿ ಅಂಡರ್ ಡಿಪ್ಪುನು ಸೊ ಅಡೆ ಬತ್ತದು ನಿಕುಲು ಏಳಲ್ಪ ಲೋಕಲ್ಸ್ ಕೇಂದ್ರ ಪನ್ಪೇರು ಒಂಚ ಪೋಡು ಅಲ್ಪ ಪೋಡೊಂದು ಸೊ ಬತ್ತು ಮುಟ್ಟುವರು ಬೊಕ್ಕ ನಡಪಂಡು ನಿಕುಲು ಮಿತ್ತು ಬರೋಡು ಲೇಯರ್ಸ್ಗೆ ಸೊ 4th ಲೇಯರ್ಡ್ ನಿಕ್ಲೆಗೆ ಒಂದು ವ್ಯೂ ದಿಕ್ಕುಂಡು ನಿನ್ನ ಮಿಸ್ ಮಲ್ಪೊಡ್ಜಿ ಸೆಕ್ಸಿ ವ್ಯೂ ಉಂಡು ನಮಗಂತೂ ಮಸ್ತ್ ಖುಷಿ ಆಂಡು ನಮ್ಮ ತಿರ್ತು ಮೀಯರ ಪೋಪುನಕಲು ಸೊ ನನಗೆ ತಿರ್ತು ಪೋತಿಕ್ವೆ ಬೈ ಸೊ ಕೈಸುಲಿ ನಮ್ಮ ಮೂಲು 4th ಲೇಯರ್ದ ಟಾಪ್ ಕುಂಟು ಪರಜಿ ತಿರ್ತು ಪೋತುನು ಅಕಲು ತಿರ್ತುಲ್ಲಿ ಇರ್ತಲಿ ಸೊ ನೆಟ್ಟಿದಿಲ್ಲ ನೆಟ್ಟಿನ ಪ್ಲೇನ್ ಇಂಚರಿಪ್ಪುನು ನನ್ನದಲ್ಲ ವ್ಯೂ ಇಜ್ಜಿ 4th ಲೇಯರ್ದ ಅಪ್ಪಡು ಸೊ ಎರಡಲ ಬರ್ರ ಇಂಟ್ರೆಸ್ಟ್ ಇದ್ನಕಲು ಬಲಿ ಸೊ ಬೊಡ್ಚಿ ರಿಸ್ಕಿಗೆ ತೊಂದು ಇತ್ನಕಲು ಬರೊಚ್ಚಿ ದೇವಣ್ಣ ದಾಲಿಜ್ಜಿ ಖಾಲಿ ನೆಟ್ಟ ಒಂಜಿ ವ್ಯೂ ತೋರ ಬೊಕ್ಕ ಫೋಟೋಸ್ ತೆಪ್ಪರ ಬರೋಡಾತಿ ನಮ್ಮಲೆಕ ಸೊ ಗೈಸ್ ಎಂಕ್ ಇಲ್ಲಾರ್ದು ಖಾಲಿ 14 ಕಿಲೋಮೀಟರ್ ಇಪ್ಪು ಈ ಫಾಲ್ಸ್ಗೆ ಬರ್ರ ಎಂಕೆ ಗೊತ್ತಿ ಈ ಫಾಲ್ಸ್ ಮೂಲ ಇಪ್ಪುನಿಂದು ಸೊ ನಮಗೊಂದು ಇನ್ಫಾರ್ಮೇಷನ್ ತಿಕ್ಕಣು ಇಂಚಿನೊಂದು ಜಾಗ ಒಂಜಿ ಫಾಲ್ಸ್ ಉಂಡು ಸೊ ಅಂಚ ನಾಡೊಂದು ಕೇನೊಂದು ಮಾತ ಬತ್ತ ಇಡೆ ಬತ್ತ ಮಸ್ತ್ ಖುಷಿ ಆಗೊಂಡು ನನ್ನ ಒಂದು ನಮ್ಮನೊಂಜಿ ಪರ್ಮನೆಂಟ್ ಸ್ಪಾಟ್ ಲೆಕ್ಕ ಮಲ್ಪುಲಿ ಮನಸ್ಸಾನಾಗಿ ಟ್ರಿಪ್ಗೆ ಬರೋಲ್ಲಿಂದ ಎನ್ನು ವ್ಯಾನ್ ಗೈಸ್ ಬೆಸ್ಟ್ ಎಲ್ಲ ಬತ್ತಿ
ಸೊ ನನ್ನ ನಮ್ಮ ಸಿದ್ಧ ಮೀಯಾರ ಹೋಗ್ನಾಗ್ಲು She galvanized me, steady like steel, back on my feet, living for the thrill again, loving for another day. She ಕ್ರಿಸ್ಟಲ್ ಕ್ಲಿಯರ್ ಎಂಚ ತೋಜುತ್ತಲೇನೋ ನೆಲ ತೋಜು ಸೊ ಗೈಸ್ ನೀರು ತುಲಿ ಎತ್ತು ಕ್ಲೀನ್ ಉಂಡು ಮಾಡ ಕ್ರಿಸ್ಟಲ್ ಕ್ಲಿಯರ್ ವಾಟರ್ ಬಂಡ ಕ್ಲೀನ್ ಗೊತ್ತಾವುದುಂಡು ಆತು ಲಾಯ್ಕ್ ಉಂಡದ ನೀರು ಸ್ವಲ್ಪ ತುಲಿ ಬರೋದು ಮಿತ್ತು ತಿತ್ತು ಸೊ ಗೈಸ್ ನಮ್ಮಕ್ಕಂತೂ ಮಸ್ತ್ ಖುಷಿ ಯಾರು ನಿಂಗೊಂದು ಪೋಪಿನ್ ಸೊ ಎಸ್ ಪಿ ಲಾಗ್ಲು ಅಲ್ಪನಿ ಸೊ ನಮ್ಮ ಬ್ಲೆಸ್ ಎಲ್ಲ ಮಿತ್ತು ಮುಟ್ಟ ಬೋದು ಸುಮಾರು ಬೇಲೆ ಮಲ್ಪತ್ತು ಸ್ವಲ್ಪ ಎಂಚ ಗಮ್ಮತ್ ಆಯ್ತಾ ಆಫ್ ರೋಡಿಂಗ್ ಪುನೀರು ಬೈಡಿ ಹೆಂಗೆ ನೀರು ತೋಪಾಡು ಏದು ಕ್ರಿಸ್ಟಲ್ ಕ್ಲಿಯರ್ ಉಂಡು ಸೊ ಗೈಸ್ ತಿತ್ತುಲಿ ಎದ್ದು ಕ್ಲೀನ್ ತೋಜು ನಿತ್ತಿಲ್ಲ ಕಾಯ್ಕಾರ್ ಪೂರ ಸೊ ಗುಂಡಿಡ್ಲ ಅದೇ ಕ್ಲಿಯರ್ ತೋಜುಂಡು ಸುತ್ತಲಿ ಗೈಸ್ ನೀರುಡಿಲ್ಲ ಸೊಂಟ ಮುಟ ನೀರುಂಡು ಸುತ್ತಲಿ ಇಂದಿ ಎತ್ತು ಕ್ಲೀನ್ ಉಂಡುದಿಲ್ಲ ಗೈಸ್ ನೀರುದಿಲ್ಲ ಇಡು ಕಾರ್ ತೋಜುಂಡು ಆತು ಕ್ಲೀನ್ ಉಂಡು ನೀರು ಸುತ್ತಲಿ ಅಲ್ಪ ಸ್ಟೀವ್ನ ಕಾರ್ಲ ಸಾಧಾರಣ ತೋಜುಂಡು ಆತು ಕ್ಲೀನ್ ಉಂಡು ನೀರು ಸೊ ಮೀಯಾರ ಒಂದು ಎಂಚ ಒಂದು ಸ್ಟೀವ್ ಹೌಸ್ ದ ಜೋಶ್ ಖಾಲಿ ನಿಂಗು ನೆಟ್ಟಿಲ್ಲಿ ಮೂಜಿಗಾಸ್ತಿ ದುಷಾನಿಂಚ ಖುಷಿ ಅಡ ಅಲ್ಲಿಯ ಬಾರಿ ಖುಷಿ ಸೊ ಕಸ್ತಲಿ ಒಂಜಿ ಏತ್ ಲಾಯ್ಕದ ಒಂಜಿ ನೇಚರ್ ಬಂಡ ಖುಷಿ ಅವನು ಮಸ್ತ್ ಖುಷಿ ಅವನು ಸೊ ಅಂತೆ ಮೀಯರ್ ಉಂಡು ಮೀದು ಗಮ್ಮತ್ ಅಲ್ಪರುಂಡು ನೀರು ಸಕ್ಕತ್ ಕೋಲ್ಡ್ ಉಂಡು ಬಾರಿ ಕೋಲ್ಡ್ ಉಂಡು ಯಾರಪ್ಪ ಕೊಡಲು ಆಗಿವೆ ಖುಷಿ ಅವನು ಬಾರಿ ಖುಷಿ ಅವನು ಇವರು ಮಲ್ಲ ಆಗ್ಯಾರ ನಡೆ ಏನಿರ್ತದ ಸೊ ಗೈಸ್ ಇಂಚನೆ ಮೀ ಪ್ರಣಿ ಫುಲ್ ವಿಡಿಯೋ ಪಾಡುವೆ ಮೀದು ಗಮ್ಮತ್ ಅಲ್ಪನ ಸೊ ನಿಕುಲ್ಲ ಇಡೀ ಬರ್ಪರಂದಾಂಡ ಬಲಿ ಯಾನಂತೂ ಕನ್ಫರ್ಮ್ ಬನ್ಪೆ ಬಲಿ ಆತು ಲಾಯ್ಕೊಂಡು ಬಲಿ ಸೊ ಈ ಆತ ದೂರ ಫಾಲ್ಸ್ ಮತ್ತು ರೀತ ಮುಟ್ಟದ ಫಾಲ್ಸ್ ಕೊಂಚ ಬರ್ರ ಬಜ ಬಜಗಲ್ಲಿದ್ದು ಖಾಲಿ 20 ಕಿಲೋಮೀಟರ್ಸ್ ಇಪ್ಪು ನೆಕ್ಕದಾನೆ ಗೊತ್ತಿತ್ತು ಹೆಂಗ್ ಗೊತ್ತಿದ್ದು ಮಾರ ಹೆಂಗ ಫನಿ ಗೊತ್ತು ಮುಲ್ಪಂಜಿ ಫಾಲ್ಸ್ ಉಂಡು ನೀತಿಯದ್ದ ಫಾಲ್ಸ್ ಬಿಡ್ತು ಬೇತೆ ನಮಗೆ ಬಂದಿದ್ದ ಎತ್ತೆ ದೂರ ಮಾತ ಪೋತ ಮಾರ ಅಂಡ ಊರ್ದನೆ ಬಿಡ್ತಾನ ಊರ್ದನೆ ಬಿಡ್ತಿತ್ತ ಸೊ ಗೈಸ್ ಫೈನಲಿ ನೀವು ಊರ್ದ ಏರ್ಲ ಎಕ್ಸ್ಪ್ಲೋರ್ ಮಲ್ಪಂದಿನ ಒಂಜಿ ಫಾಲ್ಸ್ ನಮ್ಮ ಇನ್ನು ಎಕ್ಸ್ಪ್ಲೋರ್ ಮಲ್ತಾ ಫುಲ್ ಕಂಪ್ಲೀಟ್ ವಿಡಿಯೋ ಮಲ್ಪ ಹಾಡ್ದೆ ಅನ್ನಿಕ್ಲೇಗೋಸ್ಕರ ಸೊ ಬಲಿ ಅಂತೆ ಮೀಕಂತೆ ಗಮ್ಮತ್ ಅಲ್ಪ Estamos en vivo. Sube el mic. Que vamos para la gozadera full, baby. ಸೊ ಗೈಸ್ ಮೀದು ಮಾತ ಕಂಪ್ಲೀಟ್ ಆಗ್ತದೆ ಸೊ ಇತ್ತೆ ಮೀ ಮಾತ ನುಂಗ ಹೊಡಂತೆ ಪೋದು ಸೊ ಇತ್ತೆ ಮುಲ್ತ ಬಿದಾಡಿಯ ನನ್ನ ಇಲ್ಲಾಗಲ್ಲ ಪೋರುಂಡು ಐದು ದಾದ ಪ್ಲಾನ್ ಅನ್ನು ಗೊತ್ತಿಜಿ ಬ್ಲೆಸ್ ಎಂಚಿತ್ತು ಜಾಗ ಖುಷಿ ಆಯ್ತಾ ಸೊ ನಮಕ್ಕಂತೂ ಗೈಸ್ ಮಸ್ತ್ ಖುಷಿ ಉಂಡು ಬೆಸ್ಟ್ ಉಂಡು ಈತು ಮುಟ್ಟಾಡು ನಿಂಗೆ ಗೊತ್ತಿದ್ದು ಜಾತ್ ಲೈಕ್ ಕ್ರಿಸ್ಟಲ್ ಕ್ಲೀನ್ ವಾಟರ್ ಆತು ಲಾಯ್ಕ್ ಉಳ್ಳಾಡ್ಬಿಟ್ಟು ತೋಜು ಕ್ಲೀನ್ ಉಂಡು ನೀರು ಖುಷಿ ಅಂಡು ಮೀಯರ ಮಾತ್ರ ಹೆಂಗೊಂದು ಮಸ್ತ್ ಇಷ್ಟ ಅಂಡೆ ಸ್ವಲ್ಪ ಒಂಜಿ ಗುಂಡಿಂಡು ಮಾರಲ್ಲ ಸೊ ಗೈಸ್ ನಮ್ಮಂತೂ ಫುಲ್ ಕಂಪ್ಲೀಟ್ ಎಂಜಾಯ್ ಮಾಡ್ತಾ ಮೂಲ ಬರ್ತದೆ ಸೊ ನೆಕ್ಸ್ಟ್ ಟೈಮ್ ಐನದ್ ಬೇಗ ಕೂಡ ಬರ್ಪನ ಪ್ಲ್ಯಾನ್ ಉಂಡೆನ್ನ ಬೇರೆ ನಾಡಲ್ಲಿ ಎತ್ತಾರೋಡು ಫ್ರೆಂಡ್ಸ್ ಮತ್ತು ಅಲ್ಲಿ ಕೇಂದ್ರ ಇಂಚಿತ್ತ ಜಾಗೊಂಡು ಬರ್ಪಣ ಬಲ್ಲಿಂದ ಕ್ಲೇ ತೋಪದು ಸೊ ಗೈಸ್ ಮತ್ತೆ ಬೇಲೆ ಕಂಪ್ಲೀಟ್ ಮಲ್ಪಿರಿ ಎಲ್ಲ ಬೈದ ಸೊ ನಿಗುಲ್ಲ ವಿಡಿಯೋ ಎಂಡು ಮುಟ್ಟ ತುದಿ ಪೊರಂಜೆನ್ವೇನೆ ಸೊ ಮಸ್ತ್ ಒಂಜಿ ಹೊಸ ಜಾಗ ಎಕ್ಸ್ಪ್ಲೋರ್ ಆವನ್ನ ಜಾಗ ನಮ್ಮ ಫುಲ್ ಎಕ್ಸ್ಪ್ಲೋರ್ ಮಾಡ್ತಾ ನಿಗ್ಲಿ ಫುಲ್ ಲೇಯರ್ಸ್ ಆವಡ್ ಕಂಪ್ಲೀಟ್ ವ್ಯೂ ಪೂರ ನಿಗ್ಲಿ ತೋಪದೆ 360 ಸೊ ನಮ್ಮ ಗಮ್ಮತ್ ಮಲ್ಪ ನಿಗ್ಲಿ ತೋಪದೆ ಸೊ ನಿಕುಲ್ಲ ಆ ಜಾಗ ಇದನ್ನಿಟ್ಟ ತೂತು ಜರಂದಾಂಡ ಸೊ ನಿಕುಲು ಅಂಡಾರ್ ಮುಟ್ಟ ಹೋದು ಅಲ್ಪ ಕೇನೊಂದು ಪೋಲಿ ಸಿರಿಕಲ್ ಗುಂಡಿಯಿಂದ ಬನ್ಪಿರ ಬಾರ್ಲಾಗಿರೋ ಜಾಗ ಕ್ರಿಸ್ಟಲ್ ಕ್ಲಿಯರ್ ವಾಟರ್ ಆತು ಲೈಕ್ ನೀರಿತ್ತು ಫುಲ್ ಎಂಜಾಯ್ ಮಾಡ್ತಾರೆ ನಮಗಂದು ಮಸ್ತ್ ಖುಷಿ ಆಂಡ್ ಸೊ ನಿಕ್ಲಿಗ್ಲ ಆತಿ ಖುಷಿ ಆದಿತ್ತು ನಾ ವಿಡಿಯೋ ಕೊಂಚ ಲೈಕ್ ಮಲ್ಪೇನ್ ನಿಕುಲ್ ನಮ್ಮ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪೇನ್ ವಿಡಿಯೋ ಎಂಡ್ ಮಾಡ್ತಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಗೈಸ್